ಎರ್ಲುಲ ಬಾರಡು ಎರ್ಲುಲ ಬಾರಡು ಡ್ರೈವರ್ಲ ಗಿಡವನ್ನೆಲ್ಲ ಚೂರು ಎಡ್ಡೆ ಬೋಡು. ಬೊಕ ನಮ್ಮ ಸ್ಟಾರ್ ಮಾತ್ರ ಚೂರು ಬಾರಿ ಎಡ್ಡೆ ಉಂಡಾಡೆ. ಕರಿ ವರ್ಷದ ಜಪ್ಪದ ಕಂಬ್ಲಾಡು ಗುಂಡು ಏರು ಉಂಡು ದಂಡೇರು ಗುಂಡುನು ಪಾಡಿ ಅಂಕಲ್ ಗುಂಡುನು ಪಾಡ್ದು ಆನೆ ಆನೆ ಗಿಡ ಓಯಿಲ್ ನೇರ್ಲ ಗಿಡ ಎನ್ನ ಕಾರ್ ಬೇರೆ ಇತ್ತೇನೆ. ಕಂಪ್ಲೇಂಟ್ ಪಾಡ್ನಾತ್. ಕಂಬ್ಲಾಡೆ ಪಾಡ್ದೆ ಲಾಸ್ಟ್ ಪೂರ ಫೈನಲ್ ಅದಕ್ಕೆ ಪೂರ ಪಾಡ್ಯ. ಸ್ಪರ್ಧೆಗೆ ಪಾಡ್ನಾತ್. ಸ್ಪರ್ಧೆಗೆ ಪಾಡ್ನಾತ್ ಇಂಚ ಹೊರ ಪಾಡ್ದ ಗಿಡ ಇಂಚ ಸ್ಪೀಡ್ ಆಪುಂಡು ಪೂರ ಪಂಡೇರು ಏರು ಅವು ಆಪುಂಡು ಅಂಚ ಇಂಚ ಅಂದ ಯಾನಕ್ಕೆ ಪಂಡೆ ಅವು ಎಲ್ಲಿ ಏರು ದಾಯ್ತಕ್ ಅವು ಆವಂದು ನಮ್ಮ ಎರ್ಕು ಅಂಗಲ್ ಪಂಡ ಬಾರಿ ಸಾಧು ಸೋಬದಗಳು ಬಂಗಾರ ತಗಲು ಎಂಕ್ಲೇರ್ಕು ಆಕ್ಯಾಣ ಅವು ಒಂದು ಒಂಜಿ ಇನಿ ಇನಿ ಮುಟ್ಟ ಬೆಂಚಿ ಈತ ಕಮಲ ಗಿಡ ಆತ ಇನಿ ಮುಟ್ಟ ಉಸ್ಕು ಡಾಮು ಎತ್ತಿ. ಒಂದನೇ ಬಹುಮಾನ ತೀರ್ಪಡೆಯ ಕಕ್ಕಪದ ಪೆರುಂಗಾಲು ಬಾಬು ತನ್ಯಪ್ಪ ಗೌಡರನ್ನ ನಾವರ್ದಮಲ ವಿಭಾಗದಲ್ಲಿ ಗಿಡನಾರೆ ಕಕ್ಕಪದ ಪೆರುಂಗಾಲು ಕೃತಿಕ್ ಗೌಡರು. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ಪಾಯಸ ಪುತ್ರ ನಿಪ್ನ ಮಾತಾ ವೀಕ್ಷಕರು ನಮಸ್ಕಾರ. ನಮ್ಮೇನಿ ಜಪ್ಪಿನ ಮೊಗರದ ಜೈ ವಿಜಯ ಜೋಡಗರೆ ಕಂಬಳಿ ಕೊಟ್ಟಡಲ್ಲ. ನಿಗ್ಲ ತೂಂದಿಲ್ಲರೆ ನಮ್ಮ ಪೇರ ಇಪ್ನ ಇರು ಕಕ್ಕೆಬದ ಪೆರಂಗಾಲದ ಚೆನ್ನೆ ಬೊಕ ಬಂಗಾಡಿದ ಗುಂಡು ಮೇರೆನ ಪರಿಚಯ ಮಲ್ಪಡೊಂದಿಜ್ಜಿ, ಮಾತಾಡಲು ಗೊತ್ತುಂಡು. ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡ್ರು, ಉದಯೋನ್ಮುಖ ಯುವ ಓಟಗಾರರು. ಈ ಸರ್ತಿದ ಒರ್ಂಬ ಕಂಬ್ಲಟ್ಲ ಈ ಎರ್ಲು ಬೊಕ ಮೇರು ಫೈನಲ್ ಪ್ರವೇಶ ಮಲ್ತೇರು. ಅಂಚ ಇನ್ನು ಎರಡ ಪಾತೆರ್ಕ. ನಮಸ್ಕಾರ ಕೃತಿಕೇರೆ, ಪನ್ಲೆ, ಈ ಸರ್ತಿದ ಒರ್ಂಬ ಕಂಬ್ಲ ಫೈನಲ್ ಪ್ರವೇಶ ಮಲ್ತಾರೆ, ಎಂಚಾಣ್ ಕಂಬ್ಲ, ಐತ ಬಗ್ಗೆ ಪನ್ಪುನಂಟ. ಮಸ್ತ್ ಖುಷಿ ಆಂಡ್ ಮಾತ್ರ. ಟಫ್ ಇತ್ತು ಮಾತ್ರ ನಾಡ್ದ ಮಲ್ಲೆಟ್ ಪೂರ. ಅಂಡ ಒರ್ಂಬ ಕಂಬ್ಲಾಡು 7 ಸೆಕೆಂಡ್ ರಡ್ಡ್ ಫಸ್ಟ್ ಎಂಕಲ್. ಒಂಜಿ ಅಜ್ಪ ವರ್ಷದ ಒಂಜಿ ಕಂಬಳದ ಇತಿಹಾಸ. ಈ ಕಡೆ ದೊಡ್ಡಪ್ಪ ಪಾತೆರ್ನಗ ಪಂಡೇರು, ನಾಲ್ಕೈದು ವರ್ಷ ಮೆಡ್ಲ ಒಂದಿಜ್ಜಿ ಬಂದು ಇತ್ತೆ ಮೆಡ್ಲ ಒಂದುಂಡು. ಎಂಚ ಒಂದುಂಡು, ಐತ ಬಗ್ಗೆ ರಡ್ಡ್ ಪಾತೆರ ಪನ್ಪುನಂಟ. ಪಂಡ ಇತ್ತ ಮೆಡ್ಲ ಅಪಗ ಎರ್ಲು ಲಾಕ್ಲು ಎರ್ಲು ಪೂರ ಪಾರಂದ ಎರ್ಲು ಅಂತ ಎಂಚ ಮೆಡ್ಲ ಅಪ್ಪುನ ಎರ್ಲುಲ ಬಾರಡು ಎರ್ಲುಲ ಬಾರಡು ಡ್ರೈವರ್ಲ ಗಿಡವನ್ನೆಲ್ಲ ಚೂರು ಎಡ್ಡೆ ಬೋಡು. ಬೊಕ ನಮ್ಮ ಸ್ಟಾರ್ ಮಾತ್ರ ಚೂರು ಬಾರಿ ಎಡ್ಡೆ ಪೋಡು. ಈಗ ಸ್ಟಾರ್ ಇಜ್ಜಿನ ದಾಲ ಅಂಪೆರ್ ಆಪುಜಿ ಏತ್ ಎರ್ಲೇನ ಪಾತನ ಏನ ಅಂತಲ್ಲ. ಅಪಗಳ ಸೆಮಿಕ್ ಪೂರ ಬರೊಂದಿತ್ತು. ಇತ್ತ ಯಾನ್ ಚೂರು ಗಿಡ ಸುರಂತ ಬೊಕ ಕರಿ ವರ್ಷದ ಮೆಡ್ಲಾಂಡ್. ಕರಿ ವರ್ಷ ಫಸ್ಟ್ ಕಂಬ್ಲಾಡ್ ಮುಲ್ಪ ಬೆದ್ರದ ಕಂಬ್ಲಾಡ್ ಫಸ್ಟ್ ಮೆಡ್ಲಾಂಡ್ ರಂಜಾಲ ಕುದಾಡಿ ದೆಟ್ಟು ಐಡ್ ದುಕ್ಕದ ಅಡುವೆದ ಕಂಬ್ಲಾಡ್ ಎಂಕ್ಲ ಇಲ್ಲದ ಕುದಾಡ ಗಿಡೈನಿ ಆನೆ ಸೆಕೆಂಡ್ ಮೆಡ್ಲಿ ಯಾನ್ ಬೂರ್ದು ಸೆಕೆಂಡ್ ಮೆಡ್ಲ ಐನಿ. ನಾಡ್ದ ಮಲ್ಲೆಡಿಗೆ. ನಾಡ್ದ ಮಲ್ಲೆಟ್ಟಿ ಐಡ್ ದುಕ್ಕ ಚೆನ್ನಾಗ್ ಎರು ಜನ ಮಾಲದಾಗ್ಲು ಐನ್ ರಾಜನ ಕೊಂದೇರಿ ಮಾಲದೇರು ಮಾಡ್ದ ಗಿಡ ಇತ್ತನು ಅಗ್ಲು ಬಲ್ಲೆಡ್ ಗಿಡ ಇರು ಬಲ್ಲೆಡ್ ಗಿಡ ಅಂಚನೆ ಎರು ಇಚ್ಚಾಂಡ್. ಐಡ್ ದುಕ್ಕ ಮುಲ್ಪದ ಜಪ್ಪುದ ಕಂಬ್ಲಾಡ್ ಕರಿ ವರ್ಷದ ಜಪ್ಪುದ ಕಂಬ್ಲಾಡ್ ಗುಂಡು ಏರು ಉಂಡು ದಂಡೇರು ಗುಂಡುನು ಪಾಡಿ ಅಂಕಲ್ ಗುಂಡುನು ಪಾಡ್ದು ಆನೆ ಆನೆ ಗಿಡ ಓಯಿಲ್ ನೇರ್ಲ ಗಿಡ ಎನ್ನ ಕಾರ್ ಬೇರೆ ಇತ್ತೇನೆ. ಕಂಪ್ಲೇಂಟ್ ಪಾಡ್ನಾತ್. ಕಂಬ್ಲಾಡೆ ಮಾಡ್ದೆ ಲಾಸ್ಟ್ ಪೂರ ಫೈನಲ್ ಅದಕ್ಕೆ ಪೂರ ಪಾಡ್ಯ. ಸ್ಪರ್ಧೆಗೆ ಪಾಡ್ನಾತ್. ಸ್ಪರ್ಧೆಗೆ ಪಾಡ್ನಾತ್ ಇಂಚ ಹೊರ ಪಾಡ್ದ ಗಿಡ ಇಂಚ ಸ್ಪೀಡ್ ಆಪುಂಡು ಪೂರ ಪಂಡೇರು ಏರು ಅವು ಆಪುಂಡು ಅಂಚ ಇಂಚ ಅಂದ ಯಾನಕ್ಕೆ ಪಂಡೆ ಅವು ಎಲ್ಲಿ ಏರು ದಾಯ್ತಕ್ ಅವು ಆವಂದು ನಮ್ಮ ಎರ್ಕು ಐಕ್ ಪೂರ ಪಂಡೇರು ಅವು ಸರಿ ಅವು ಆಪುಂಡ ಪಾಡ್ದ ಗಿಡ ಅದಂಡೆ ಇನಿ ಹೊರ ಪಾಡ್ದ ಗಿಡ ಎಂಕಲ ನುಗಪುರ ದಾಲ ಇಜ್ಜಾನ ನುಗಪುರ ಬೇತೆ ಜನಟ ಪೂರ ಕೇಂದು ನೇರ ಪೂರ ಕೇಂದು ಗಿಡ ಇನಿ ಅನಿ ಯಾನ್ ಓಲ ಗಿಡ ಜನತೆ ಯಾನ್ ಅಪಗ ಅಂಗಿದೆತ್ತು ಯಾನೆ ಗಿಡ ಯಾನ್ ಗಿಡದ ಸೋಕು ಪಾರಿ ಆಯಿರು ಟೈಮಿಂಗ್ಸ್ 11:60 ಪಾರನು ಮುಲ್ಪ ಆಗ ಪಂಡೆ ಎಲ್ಲ ಓಮಂಜುಡು ಗಿಡ ಕಂದು ಓಮಂಜುಡು ಗಿಡನಲ್ಲ ಅವು ಚೆನ್ನನ ಗಿಡ ಎಂಕಾತ ಸಮಾಧಾನ ಹೆಚ್ಚಿ ಓಮಂಜುಡು ಗಿಡಯ ಪಾರ್ನೇರು ಪಾರ್ ಕ್ವಾರ್ಟರ್ ಫೈನಲ್ ಸೋತನು ಜೈತುಲ್ನಾಡು ಹುಣ್ಕೆ ಆಯ್ತಾ ಆನೆ ಅವು ಜೈತುಲ್ನಾಡು ಹುಣ್ಕೆ ಫಸ್ಟ್ ಐದು ಮಕ್ತಿನ ಕಂಬ್ಲ ಮುಲ್ಪ ಓಲು ಪಂಡ ಕಟ್ಪಾಡಿ ಕಂಬ್ಲಾಡು ಕಟ್ಪಾಡಿ ಕಂಬ್ಲಾಡು ಯಾನ್ ಇಲ್ಲಡ ಪಂಡೆ ಇನಿ ನಮ್ಮ ಚೆನ್ನನೆ ಬಿಡೋಡು ಗುಂಡುಡು ಮತ್ತೊಡು ಗಿಡವನು ಮತ್ತೊಡು ಗಿಡದು ಚೆನ್ನೆ ಬರ್ಪುಂಡು ಉಳ್ಳ ಹಿಡ್ದು ಎಲ್ಲಿಟ್ಟು ಪೂರ ಪಾರ್ದು ಮೆಡ್ಲು ಅಂತ್ರತ ಚೆನ್ನನೆ ಬಿಡು ಕಾಂಡೆ ಐಕ್ ಪೂರ ಪಂಡೇರು ದಾಯ್ತಕ್ಕೆ ಚೆನ್ನನೆ ಉಡ್ಪುಣ ಅವ ಒಂದು ಕಂಜಿ ಅಂಚೆ ಚಾಲ ಪುಣ್ಣು ಪೂರ ಪಂಡೇರು ತಂಡೆಗೆ ಊರ್ನ ಊರ್ನ ಯಾ ಪಂಡೆ ಊಳು ಏನಲ್ಲ ಆಪಿಚಿ ಇನ್ನಿತ ಕಂಬ್ಲಾಡು ಚೆನ್ನನೆ ಬಿಡ್ಪುಣು ಆಪಣು ದಂಡೆ ಪಾಡ್ದು ಜಚ್ಚಿತ್ತು ಬುಡಿಯರು ಜಚ್ಚಿತ್ತು ಬುಡ್ದು ಸೋಕು ಪಾರ್ನೆ ಅಲ್ಲಿ ಟೈಮಿಂಗ್ ಸನ್ನೆ ಬಂಡಿ ಇತ್ತ ಬುಡ್ಚಿ ಚೆನ್ನನ್ ಬಿಡ್ಪುಣು ಇರು ಪಾರಂದು ಅಂಚೆ ಅಂಚ ಪೂರ ಬಂಡಿ ಬಂಡಿ ಮಣಿ ಪೆರಲ್ಲಿ ಯಾನ್ ಪಂಡ ಅಂಚೆ ಗಿಡ ಅವಳು ಗಿಡವನೇ ಯಾನ ದಂಡೆ ಆ ಗಿಡ ಅಂಡು ಪಾರಿ ಸೋಕು 11:64 ಪಾರ್ನೆ ಟೈಮಿಂಗ್ಸ್ ಟಾಪುಡು ನೂಜಿ ಪಾಡಿ ಟೈಮಿಂಗ್ಸ್ ಫಸ್ಟ್ ಇತ್ತೇನೆ ಎಂಕ್ಲು ಟೈಮಿಂಗ್ಸ್ ಸೆಕೆಂಡ್ ಇತ್ತ ಅವು 11:61 ಎಂಕ್ಲು 11:64 ಐದೊಕ್ಕ ಪಾರ್ನ ಪಾರ್ನ ಎಂಕ್ಲು ಒಂಜೇ ರೌಂಡ್ ಪೂರ ನೂಜಿ ಪಾಡಿ ಎಂಕಲ್ಲ ಆಣಿ ನೂಜಿ ಪಾಡಿ ಎಂಕಲ್ ಮೂಜಿ ಪಾಡಿ ಸೋತ. ವೈಟ್ ಔಟ್. ನೂಜಿ ಪಾಡ್ದೇರುಟ ನಾ ಗುಡಲ ನಾ ಸೆಮಿಟ್ ನಾ ನಾ ಗುಡಲ ಗೋಪಿಡಲ. ಆಣಿ ಸೋತನೆ ಆಣಿ ಸೋತಂದು ಎನ್ನ ಕಣ್ಣ ಕೆಸರು ಬಿಡಿತ್ತು ಎಂಕ ಹಾಕ್ಯಾರ ಬರ ದಾಲ ಆಯ್ಚಿ ಆಯ್ತು. ನಮ್ಮ ಅಕ್ತಿನ ಕಮ್ಲ ನಾವುರ ಎಂಕ್ಲ ಹುಡ್ದ ಆಣಿ ಅವು ನೂಜಿ ಪಾಡಿ ಫಸ್ಟ್ ಎಂಕ್ಲ ರೌಂಡ್ ಬೇತೆ ಬೇತಾನು ನೂಜಿ ಪಾಡಿ ಫಸ್ಟ್ ಎಂಕ್ಲ ಸೆಕೆಂಡ್ ಆಣಿ ಎರ್ಲು. ಇಂದು ಎರು ಇಂದು ಅಪ್ಪ. ಮುಗ್ಲಿ ಗುಂಡ್ರು ಚೆನ್ನೆರ. ಚೆನ್ನಾಗಿಲ್ಲ ಗುಂಡುರ್ಲ ನಿಕ್ಲ ಪೇರ್ ಮಲ್ತ್ ಫಸ್ಟ್ ಮೆಡ್ಲ ನಾವು ಊರಡ. ನಾವರಾಡು ನಾವರಾಡು ಮೆಡ್ಲಾಂಡೆ ಅಪ್ಪಗ ಎರ್ಲು ಸೋಕುಡೆ ಟ್ಯಾಲಿ. ರಮಣ ತರ ಎಂಕ್ಲ ಊರು ಕಾಯ್ತಾಲ 7 ಕಿಲೋಮೀಟರ್ ಆಣಿ ಶೋಕ್ ಬಾರಿ ಇರ್ಲು ಜಚ್ಚು ತುರ್ದಿ ಸೇಮ್ ಟೈಮಿಂಗ್ಸ್ 11:50 11:60 ಅವೇ ಟೈಮಿಂಗ್ಸ್ ಅವು ಟೈಮಿಂಗ್ಸ್ ಸೋಕ್ ಬಾರ ಉಂಟಲ್ಲ ಒಂದು ಆಣಿದ ಕಂಬ್ಲಾಡು ಸೆಮಿಟ್ ಪೂರ ಬೋಲಾನ ಪೂರ ಹಾಕಣು ಅಂಚ. ಅಂಚ ಆಣಿ ಅವೇ ಆಣಿಲ ಮೂಜಿ ಪಾಯಿಂಟ್ ಸೋತು ನವ ನೂಜಿ ಪಾಡ್ದೊಟ್ಟಿಗೆ. ಪೋಯ್ ಸರ್ತಿ ಏತ್ ಮೆಡ್ಲ್ ಮುಕ್ಲೆಗ್ ಚೆನ್ನಾಗಿಲ್ಲ ಗುಂಡುಕ್ಲ? ಪೋಯ್ ಸರ್ತಿ ಏಳ್ ಮೆಡ್ಲ್ ಆತನ. ಪೋಯ್ ಸರ್ತಿ ಏಳು ಮೆಡ್ಲ್. ಏಳ್ ಮೆಡ್ಲ್ ಆತನ. ಐಟ್ ರಡ್ಡ್ ಸೆಕೆಂಡ್, ಬೊಕ್ಕ ಪೂರ ಫಸ್ಟ್. ಹೈಯೆಸ್ಟ್ ಮೆಡ್ಲ್ ಅಂದ್ರೆ ಎಂಕ್ಲಿ. ಆ ಜೋಡಿ ಹೈಯೆಸ್ಟ್ ಮೆಡ್ಲ್ ಅಂತ ಒಂದು ನೆಕ್ಲು, ಆ ನೆಕ್ಲು ಮಾತ್ರ. ಬೊಕ್ಕ ಓಲ ಮೆಡ್ಲ್ ಅಂತಿಜ. ಅಂಚ ಇವರ್ದೆಟ್ಲ ಜೋಡಿನ ಮೆಡ್ಲ್ ಅಂತ ಮುಗುಳು ಮಾತ್ರ. ಬೊಕ್ಕ ಆ ನಂದಳಿಕೆ ಬಲದ ಮಲಿಟ್ ನಂದಳಿಕೆ, ಬೊಕ್ಕ ಅಡ್ಡ ಬಲ ಇಟ್ಟು ನಾರವಿ ಬ್ಯಾಗ್ಲ ಗುಂಡುಗ್ಲ ರಡ್ಡ್ ಮೆಡ್ಲ್, ರಡ್ಡ್. ಒಂಜಿ ಬೆಂಗಳೂರು ಮೆಡ್ಲ್ ಆತ ಫಸ್ಟ್ ಮೆಡ್ಲ್. ಬೊಕ್ಕ ಪಿರೊಂಜಿ ಐದು ಗುಂಡು ಚೆನ್ನನೊಟ್ಟಿಗೆ. ಬಾರಾಡಿ ಆತ ನೀರ ಗಿಡ ಏನತೆ? ಬಾರಾಡಿ, ಬಾರಾಡಿ, ಬಾರಾಡಿ ಆತನ. ಧನಂಜಯ ಗಿಡ ಇಜ್ಜಿ. ಧನಂಜಯ ಯಾನ್ ಗಿಡ, ಧನಂಜಯ ಸೂತಕ ಆಯ್ತನೆ. ಅಂಚ ಎಂಡೆ ಗಿಡ ಅರಡೆ ಆಲೆ ಅಲ್ಪ ಬಾರಾಟು ಮೂಜಿ ಮೆಡ್ಲ್ ಆತನ ಎಂಕ್. ಅಂದೆ. ಹಾ, ಪೂರ ಫಸ್ಟ್ ಒಂಜಿ ಸೆಕೆಂಡ್ ಬೊಕ್ಕ ಪುಣ್ಕೆದಡಿ ಬೊಕ್ಕ ಒಂದು ಆ, ಅಂದ ಅಂದ ಇಂದು ಬೊಕ್ಕ ಒಂಜಿ ನಕ್ರೆ ಮಂಜಣ್ಣನ. ಅವ್ಲ ಗಿಡ. ಹಾ, ಅಂದ ಅವಳೆ ಆನೆ ಗಿಡ ಇನಿ. ಅಂಚ ಅವೇ ರಡ್ಡ್ ಮೆಡ್ಲ್ ಐಕ್ ದಾಸನೊಟ್ಟಿಗೆ ಆತನ ಗುಂಡುಗು. ಇಂಬ್ಯಾಗ ರಡ್ಡ್ ಮೆಡ್ಲ್ ಒಂಜಿ ಕುದುರಾಡಿದೇರು ತೊಟ್ಟಿಗೆ, ಅವು ಮಾಣಿಡ್ ಉಂಡಿತ್ತೆ ಸಬರಿ ಅವು. ಐಡ್ದಕ್ಕೋದ ಪಿರೊಂಜಿ ಮೆಡ್ಲ್ ನೆತ್ತೊಟ್ಟಿಗೆ ಮಾಲದ ರಾಜನೊಟ್ಟಿಗೆ ಐತೊಟ್ಟಿಗೆ ರಡ್ಡ್ ಬೇತನಾತ ಅಂಚ. ಈ ಸರ್ತಿದ ಒಂಜಿ ಫೈಟ್ ಸಾಲದ ಬಗ್ಗೆ ಪಂಡ, ಈ ಸರ್ತಿ ಮಾತಾ ಟೀಮ್ಲ ಎಡ್ಡೆ ಫೈಟ್ ಕೊರೊಂದಿಲ್ಲೆರ್. ನಾಯರ್ದ ಮಲ್ಲೆಟ್ ಹೊಸ್ಮಾರ್ ಇಪ್ಪು, ಬೋಳದ ಗೊತ್ತಿಪ್ಪು, ಮಾಡಿದಕ್ಲು ಈರೆಗ್ ನೆನಪು ದಿಪ್ಪು ನಂಚ ಫೈಟ್ ಸಾಲ ಹೋಗಿ ಇತ್ತದ ಈ ಸರ್ತಿದ? ಇಟ್ಟು ಸಾಲಂಡ ಅವೇ ಸಿದ್ಧ ಕಟ್ಟೆದ, ಸಿದ್ಧ ಕಟ್ಟೆದ ಹೊಸ್ಮಾರ್ ಪೂರ ಬಾರಿ ಪಾರೊಂದಿತ್ತಲಿ. ಹೊಸ್ಮಾರುಡು ಬಾರ್ಗಿಲ. ಬಾರಿಗಿಲ ಮುಖೇಶ್ ಎಲ್ಲ ಓ ಅಪ್ಪ ಆಣಿ ಬಾರಿ ಹೊಡ್ದ ಅಣ್ಣ. 10 ಏತಟ 10 91 ಹೊಡ್ದ ಅಣ್ಣ. ಎಂಕ್ಲೈನ್ ಹಾಕ್ಯ. ಒಂದಿತ್ ಗಿಡ ಯಾರ? ಒಂದಿತ್ತು ಗಿಡ. ಎಂಕ್ಲೈನ್ ಫೈನಲ್ ಹಾಕ್ಯ ಫಸ್ಟ್ ಆಣಿ ಎಂಕ್ಲೆ. ಐದುಕ್ಕದ ಮುಲ್ಪದ ಮುರಂದ ಬೆದ್ರದ ಕಂಬ್ಲ, ಬೆದ್ರದ ಕಂಬ್ಲಡು ಬೋಲ್ ಆಗ್ಲಿ ಎಂಕ್ಲೆ ಸಾಲ. ಅಪ್ಪಾಗ ಬೋಲ ಅಲ್ಲಿ ದುಂಬುಡೆ ಬಂದ್ರಿ, ಬೋಲ ಬಾರಿ ದುಂಬುಡೆ ಬಂದ್ರು. ಒಂಜಿ ಫಿನಿಶಿಂಗ್ ಬಾರಿ ಟಾಪ್ ಫಿನಿಶಿಂಗ್ ಅಂತ ಚೆನ್ನೆಲ್ಲ ಗುಂಡ್ಲ. ಅವು ಮುಲ್ತೊಂಜಿ ನಾಲ್ ಬಕ್ಕ ಇತ್ತನೆ ಅವನು ಫಿನಿಶಿಂಗ್ ಬೋದಲ್ ಹಾಕಿದ್ದು. ಅವು ಆಣಿ ಪೇದು ಅವು ನಮ್ಮ ಅಣ್ಣಂದು 25, ಅವು ಅಣ್ಣಂದು 32, 7 ಪಾಯಿಂಟ್ ಹಾಕ್ಯ. ಅವು ಅಣ್ಣ ಬಾರಿ ದುಂಬುಡಿತ್ತ ಯಾನಿರತ್ತೆ ಅಂದು ಅವು ಹಾಕಂಡು ಅರ್ರಗಣಿ ಹಾಕ್ಯ ನಮ್ಮನೆ ಪಾಸ್ ಆಂಡ್. ಅಂಚ ಎರ್ಲು ಪಾರಂದಿಲ್ಲ ಶೋಕು ಐಕ್ಲೆಗ್ ಎಂಚ ಬೋಡು ಅಂಚ. ಬೊಕ್ಕ ನಮ್ಮ ಮಿತ್ತು ಪೂರ ಎರ್ಲೆಗ್ ಹಾಕುಚ, ಮಿತ್ತು ಪೂರ ಹಾಕುನಲ್ಲ ವೇಸ್ಟ್. ಆಂಡ ಎಂಕ್ಲೆ ಎರ್ಲೆಗ್ ಹಾಕುಚ ಆಕಳ. ಮಂಜಟ್ಟಿ ಪೋಯಿ ಬುಕ್ಕ. ಅತ್ತ ಮಿತ್ತಡು ಮುಲ್ಪ ಕರೆಕ್ ಸಾಲುಗು ಬೋಣಗಲ. ಎಂಕ್ಲ ಹಾಕುಜ ಆಕಳಲ್ಲ, ಎಲ್ಲೆಲ್ಲೇ ಬೆಟ್ಟ ಹಾಕು ಎಂಕ್ಲೆ ಇರ್ಲಿ, ಎಲ್ಲೆಲ್ಲೇ ಬೆಟ್ಟ ಹಾಕು ಅಂಚ. ಆ, ಈ ಬಂಗಾಡಿದ ಟೀಮ್ ದಾಕ್ಲ ಬಗ್ಗೆ ಪನ್ಪಣ ನಿಕ್ಲ ಬಗ್ಗೆ ಅಕ್ಲ ಸೆಟ್ ಅಂಡ್ ಪಂಡ ಪೋಯ್ ಸರ್ತಿ ಒಂಜಿ ಏಳು ಮೆಡ್ಲ್ ಪಂಡರ್, ಈ ಸರ್ತಿ ಒರ್ಮ ಮೆಡ್ಲ್ 14 ಮೆಡ್ಲ್ ಅಂಡ್ ಜೊತೆ ಸೇರ್ದು ಅಕ್ಲಂ ಬಗ್ಗೆ ರಟ್ಟು ಪಾತ್ರ ಪನ್ಪಣ. ಅಗಲ ನಮ್ಮ ಇಲ್ಲ ಅಂಚನೆ ಎಂಕ್ಲು ಉಳ್ಳೇರ್ ಅಗಲ. ಈ ಎರು ಕಂಬಳ ಆಯ್ಬೇಕು ಆಡೆಗೆ ಹೋಗ್ಪಣ ನಿಕ್ಲ. ಆಡಿಗೆ ಹೋಪುಂಡು ಕಮಲ ಫೈನಲ್ ಪೂರ ಅದಕ್ಕೆ ಅಡಿಗೆ ಹೋಪುಂಡು. ನಿಕ್ಲ ನಿಕ್ಲ ಅಕ್ಲ. ಎಂಕ್ಲಾಡೆ ಎಂಕ್ಲ ಎಂಕ್ಲ ಒಂಜೇರು ಎಂಕ್ಲೇಕ್ ಅಗಲೇರು ಅಗಲೇಗೆ ಹೋಪುಂಡು. ಬೊಕ್ಕ ಪೀರ ಎಲ್ಲ ಕಮಲದ ಒಟ್ಟಿಗೆ ಹಾಪುಂಡು ಪೀರ ಅಂದೆ. ಅಗಲ್ ಬಂಡ ಬಾರಿ ಸಾಧು ಸೋಬದಗಳು ಬಂಗಾರ ತಗೊಂಡು ಎಂಕ್ಲೇರು ಹಾಕ್ಯಾಣ. ಅವು ಇಂದು ಒಂಜಿ ಇನಿ ಇನಿ ಮುಟ್ಟ ಬಂಚಿ ಈತ ಕಮಲ ಗಿಡ ಆತ ಇನಿ ಮುಟ್ಟ ಉಸ್ಕು ಡಾಮು ಎಚ್ಚಿ ಎಂಚಿನ ಎಂಕ್ಲ ಎಂಚಿನ ಸಹಕಾರ. ಹಾ. ಎಂಚ ಪನ್ಪರ? ಎಂಕ್ಲ ಎಂಚಿ ಆಣ ಎಂಚ ಪಂಡ ಅಣ್ಣನ ಎಂಚಿನ ಪಂಡ ಐಕ್ ರೆಡಿ. ಬೊಕ್ಕ ಬಾಕಿದಾಗಲು ಪನ್ಪೇರು ಎಂಕ್ಲೇರ್ಕು ಜಾಸ್ತಿ ಅಂಡೆ ಆಕಡ ಎಂಕ್ಲೇರ್ನು ಬುಡ್ಕೈತೆ ಎಂಕ್ಲೇರ್ನು ನಿಗ್ಲೇರ್ನು ಗಿಡಾಕ. ಕೆಲವು ಅಂಚ ಪನ್ಪೇರು, ಕೆಲವರು ಟೀಮ್ ದಾಗ ಪನ್ಪೇರು ಇತ್ತೆ ಎಂಕ್ಲೇರ್ನು ಬುಡ್ಕ ನಿಗ್ಲೇರ್ನು ಗಿಡಾಕ ಅಂಚ ಪೂರ ಅನ್ಪೇರು. ಆಂಡ ಮುಗುಲ್ನ ಅಂಚ ಪೂರ ದಾಲ ಕಿರಿಕಿರಿ ಪೂರ ದಾಲ ವೈಚಿ ವಾ ನೆರ್ಕ್ಲ ಎಂಚಿನ ಕಿರಿಕಿರಿ ಅಂಚಾನು ಇಂಚಾನು ಗಿಡವ ನೆಟ್ಟು ಪೋತುನು ಅವು ಪೋತುನು ಇನಿ ಮುಟ್ಟ ಎಂಕ ಪಂತಿಚೇರಿ ನಮ್ಮ ಫೈನಲ್ ಬೊಕ್ಕುಡತ ಆತೆ ಪನ್ಪುಡು ಅಂದ ಅಂಚ. ಇಲ್ಲ ಅಲ್ಪುರ ದಾದ ಪಣೊಂದಿಲ್ಲ ಕೃತಿಕೇರಿ ಉದಾಹರಣೆ ನಾನರ ಕೇನೊಂದುಂಡು ಕಂಬಳ ಕ್ಷೇತ್ರ ಅದಕ್ಕೆ ಬಗ್ಗೆ ಇಲ್ಲ ದಾಖಲೆ ದಾದ ಪನ್ಪ. ಇಲ್ಲಲ್ಲ ದೊಡಮಗ ಊರ ಬಾರಿ ಖುಷಿ. ದೊಡಮಗ ಅತ್ತಿಗೆನಾಗ್ಲೆ ಊರ ಬಾರಿ ಖುಷಿ. ಊರ ಸಂಬಂಧ ಇಟ್ಟು ಪೋನಾಗ ಮೆಟ್ಲಾಡದ ಮೆಟ್ಲಾಡದ ಅಪಗ ಊರ ಕೇಳಿದ್ರು ಕಮಲಾಡ ತನ್ನ ಸೋತುಂಡು ಇತ್ತೆ ದೂರ ಫಂಕ್ಷನ್ ಕೇಳಿರು ಎಂಚಿನ ಫೈನಲ್ ಬರ್ತಲ್ಲ ಆ ಒಂದು ಖುಷಿ. ಊರುಡು ಊರ ಫುಲ್ ಸಪೋರ್ಟ್ ಉಂಡು. ಊರುಡು ಗಮ್ಮತ್ ಸಪೋರ್ಟ್ ಗಮ್ಮತ್ ಉಂಡು. ಪೂರ ಟಿವಿ ತೂದು ಆ ಪೆರಂಗಾಲ ಸೋತುಂಡ್ಯಾ ಶೇ ಪೂರ ಕೆಲವು ಪೊಂಜನಾಗಲು ಪೂರ ಕೇಳನಾಗಲು ಆ ಇರು ಎಲಂಜಿ ಕಮಲ ಹಾಕೊಡು ಮೆಟ್ಲಾಡು ಅಂಚ ಸುಮಾರು ಜನ ಉಳ್ಳೇರು ಇಲ್ಲಲ್ದ ಕೈತಲ್ದಾಗಲು ಅಂಗಡಿದ ಇಟ್ಟೆ ಪೂರ ಅಂಚ. ಈ ಎರ್ಲನ ಪ್ಲಸ್ ಪಾಯಿಂಟ್ ದಾದ ಕೃತಿಕರ ಪಂಡ? ಕೆಲವರು ಯಾನ್ ಕಮಲಾಭಿಮಾನಿಲ ಪಾತ್ರನ ಪಂಡೇರು ನಡು ಕ್ಯಾರೆಟ್ ಬಾರ್ನ ಪ್ಲಸ್ ಪಾಯಿಂಟ್. ನೀರಿನ ಪ್ರಕಾರ ಈ ಎರ್ಲನ ಪ್ಲಸ್ ಪಾಯಿಂಟ್ ಆಯ್ತಾ? ಅವೇ ನಡುಗಾರಟೆ ಬಾರ್ನಾನೆ ಪ್ಲಸ್ ಬಾರಿ. ದಂಡೆಗೆ ತಾಗುಜ್ಜ. ದಂಡೆಗೆ ಪೂರ ತಾಳ ತಾಕುಜ ಬರಿಟ್ ಬುಣ್ಣ ನಡು ಕರೆಕ್ಟ್ ಬರ್ತದೆ. ಏತ್ ಸ್ಪೀಡ್ ಆವಡು ಅವು ಸ್ಪೀಡ್ ಮನ್ಪ ಇಂದು ಚೆನ್ನೈ ಯಾನ್ ದುಂಬು ಮನ್ಪುಡು ಗುಂಡು ಯಾನ್ ದುಂಬು ಮನ್ಪುಡು ಅವು ಅಂಚ ಎರ್ಲು ನೂಕು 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 ಪಾರಂದುಲತ ಅವ. ಆ ಅವು ಅಪಗ ಎರ್ಲು ನೂಕು ನೂಕುದು ಪಾರನೆ ಸ್ಪೀಡ್ ಆಪುಂಡು, ಯಜನ್ ಸ್ಪೀಡ್ ಆಪುಚಿ. ಈ ಎರ್ಲು ಅಲ್ಪಡ್ದು ಸ್ಟಾರ್ಟ್ ಪಾಯಿಂಟ್ ಆ ಏರು ಲಕ್ಕಾಪುನಕ್ಲು ಏರು ಗುಡ್ಪುನಕ್ಲನ ಪಾತ್ರಲ ಬಾರಿ ಉಂಡತೆ. ಅವು ಏರು ನಿಕ್ಲನ್ ಟೀಮ್ ಅವು ಏರು ಮತ್ತೊಂದು. ಎರು ಬುಡ್ಪುನಕ್ಲು ಕಕ್ಕೆ ಬದ ಊರ್ಕಿ ವಿನಯ್ ಕುಮಾರ್ ಎಂಗ್ಲಿಲ್ಲ. ವಿನಯ್. ಆ ವಿನಯ್ ಆರು ದುಂಬುಲ ಎಂಕ್ಲೊಟ್ಟಿಗೆ ಇತ್ತೀರಿ. ಅವ ಕೊಳಕೆ ಬುಡ್ಪು. ಕೊಳಕೆದ. ಅವೇ ಬೇರೆ ಮುತ್ತ. ಅವೇ ಅವೇ ಮುತ್ತಬಣ್ಣ ಆರು ಫಸ್ಟ್ ದುಂಬು ಎಂಕ್ಲೆಟ್ ಇತ್ತೀರಿ. ಐಡ್ದುಕ್ಕ ಆರು ಬೇತ ನಿಮ್ಗೆ ಬೇರೆ ಪಿರಿತ್ ಎಂಕ್ಲೆಕ್ಕೆ ಬತ್ತೀರಿ ಕರಿ ವರ್ಷದುಕ್ಕ. ಐಡ್ದುಕ್ಕ ಪಿರೊಂಜಿ ನಾವ್ರ ಮುತ್ತ ಪೇರು. ಐಡ್ದುಕ್ಕ ಮೇರೆ ಜಾಕೀರಿ ಜಾಕೀರಿ ಅಂಚ ಮೂರು ಜನ ಉಲ್ಲೇರು ಬಿಟ್ರೆ. ಬೊಕ್ಕ ಎರುಳು ಅಕ್ಕಾಯರೆ ಪಣಪಿಲ್ ಪ್ರವೀಣ್. ಬೊಕ್ಕ ಕೋರಿಂಚ ರೋಹಿಣಾತೇರು. ಆ ಬೊಕ್ಕ ಅಗರಗಂಡಿ ದಿನೇಶ್ ಇಂದು ಅಂಚ. ಮಸ್ತ್ ಜನ ಉಲ್ಲೆರ್ ಅತ್ತ? ಹಾ, ಮೂಜಿ ಜನ. ಅಗಲೆ ಮೈ ಎರುಕ್ಕ ಹಾಕದ್ ನಂಬೇರು ಪಣಪಿಲ್ ಪ್ರವೀಣ್ ಅಂಡಿ ಚೆನ್ನಾಗ್ ಕರಿ ವರ್ಷ ಆಕಾಶ ಆ ಒಂಜಿ ಇತ್ತಿ. ಪೆಟ್ಟು ಬಾರಿ ಇಂಪಾರ್ಟೆಂಟ್. ಆ ಪೆಟ್ಟು ಬಾರಿ ಇಂಪಾರ್ಟೆಂಟ್. ಪೊಯ್ಸತ್ತೆ ಆಕಾಶ ಇತ್ತೆ. ಹೋಯ್ ಆಕಾಶ ಇತ್ತಿ, ಏಳು ಪ್ರವೀಣ್ ಅಂಡಿ ಇರ್ತವೆ. ಮ್ಯಾನೇಜ್ಮೆಂಟ್ ಪೂರ ಅಲ್ಲ ಯಾರು ಉಮೇಶ್. ಅಂದ್ ಅಂದ್ ಪಾತ್ರ. ಅಂದ್ ಅಂದ್ ಏರು ಪೂರ. ಉಮೇಶ್ ಕೋಟಿ. ಆರು ಈರೇನು ಗಿಡ ಪಾಯರ್ಲ ಆರೇ ಕಾರಣ? ಆರೆ ಆರೆ ಅಪ್ಪ ಇಲ್ಲಾಡ ಬತ್ತ ಬಂದಿತ್ತೀರಿ, ಇಲ್ಲಾಡ ಬತ್ತ ಬಂದಿತ್ತೀರಿ. ಆಂಡ್ ಪುದಾರ್ ಮನ್ಪ ಮನ್ಪ ಹೇಳಿ ಬರ್ಪೇರ್ಸ ಪುದಾರ್ ಆಪಣ ಆಪಣೆ ಅಂಚನೆ ಹಚ್ಚಿರ ಅರ್ಪಣ ಅಂಚನೆ ಅಂಚ. ಆರು ಎಂಕ್ ಗಿಡ ಪೂರ ಗಮ್ಮತ್ ಸಪೋರ್ಟ್ ಅಂತೀವಿ ಉಮೇಶ್ ಸೇರಿ. ಈ ಸರ್ತಿ ಬಳದ ಮಲ್ಲ ಇಟ್ಲ ಕೊಳಕೆದ ಐನ್ ಮೆಟ್ಲ. ಐದು ಐನ್ ಮೆಟ್ಲೆ ಕೊಳಕೆ ದೊಡ್ಡ. ಕೊಲಕೆದ. ಆ ಟೀಮದ ಬಗ್ಗೆ, ಆ ಇರ್ಲ ಕ್ರೆಡ್ ಪಾತ್ರ ಪನ್ಪುನಂಟ? ಎಲ್ಲವು ಪಡುಕುಡೂರು ಧೈರ್ಯದೇವ್ರಿ. ರಾಜಿ. ಆ ರಾಜಿ ಐಕ್ ಗಿಡವನೇರು ಮಂತುನ ರಡ್ ಸೈಡ್ ಲ ಗಿಡವನೇರು. ಐಕ್ ಸಾಲ್ ದಿಕ್ಕನ ಪೂರ ತೊಂದರಿಜ್ಜಿ. ಐಕ್ ಸಾಲ್ ದಿಕ್ಕದು ಸೋತುಜಿ. ಒಂದು ಒಂಜಿ ಸಿದ್ಧ ಕಟ್ಟಿಡು ಒಂಜಿ ನರಿಂಗನ ಸೆಕೆಂಡ್ ಮೆಡ್ಲೆ ಅಲ್ಪ ಚೂರು ಗಿಡವನೇರು ತನ್ನೆ ಮಿಸ್ಟಿಕ್ ಸೋತುನು. ಅವು ಏರು ಏಪಲ ಹಣ್ಣಾಕಿರು ಟಾಪ್. ಇತ್ತ ನಕ್ರದ ಸಬರಿ ಕಂಪ್ಲೇಂಟ್ ಮಾಡಿ. ಅಂದ ಅಂದ್ ಅಕ್ರೆ ಆ ಐಟ್ಲ ಮೆಡ್ಲಾಂಡ್ ಸಬರಿಸಿ ಚೂರು ಲಕ್ಕೊಂದು ಸ್ಟಾರ್ಟಿಂಗ್ ಚೂರು slow, starting slow ಅಂಡ್ ಅವು ಎದುರ್ದೆರ್ಲು ಫೈಟ್ ಸಾಲಿಪುಲ. ಅವು ಲಕ್ಕೊಂದು ಪೋಣ ಅವು ಸರಿಯಾದ ಲಕ್ಕೊಂಡಾಗನೆ ಪೂರ ಟೈಮ್ ಪೋಪುಣತೆ ಚಿನ್ನ ಲಕ್ಕೊಂದು ಒಟ್ಟಿಗೆ ಲಕ್ಕೊಂಡ ಕೊಲಕೇನು ಆಕೆರೆ ರೆಗ್ಲ ಅಂತ. ಕೊಳಕೆ ಟೀಮದ ಬಗ್ಗೆ ಪನ್ಪುನಂಡ? ಆನಂದ್ ಇರ್ಲ ಉಲ್ಲೇರು ಕೊಳಕೆ ದಕಲ್ನ ಬಗ್ಗೆ ರಡ್ಡ್ ಪಾತ್ರ ಪನ್ಪುನಂಡ? ಜವನೇರು ಪೂರ ತೊಂದರೆ ಕೊಲಕೆದ ಅಜ್ಜಿ ಸಾತ್ಸವ. ಬೊಕ್ಕ ಆನಂದನ್ನೆಲ್ಲ ಎಂಚ ಬೋಡು ಪೂರ ಪನ್ಪೇರು. ಸಲಹೆ ಕೊರ್ಪೇರು. ಹಾ, ಸಲಹೆ ಕೊರ್ಪೇರು. ಎಂಚ ಗಿಡಲ ಎಂಚ ಬಲ್ಲು ಬತ್ತ ಪೂರ ಅನ್ಪೇರು. ಮಂಜನೆ ನಕ್ರೆ ಆರ್ಲ ಪನ್ಪೇರು. ಆರ್ಲ ಉಲ್ಲೇರು. ಹಾ, ಆರ್ಲ ಉಲ್ಲೇರು. ಐಡುಕ ಪವನಣ್ಣಿ ಪನ್ಪೇರು, ಚೂರು ಜಾಗ್ರತೆ ಪನ್ಪು, ಆರಾತೆ ಪನ್ಪು, ಜಾಗ್ರತೆ ಅನ್ಪು, ತೂಲ ಇರ್ಲೇನೆ ಆಚೆ ಪನ್ಪು. ಹಾ, ಜಾಗ್ರತೆ ಮಂತೋರಂತು ಪೂರ ಅಸಕೊಟ್ಟೆ ಅಗಲ ಏರ್ ಬತ್ತನಲ್ಲ, ಜಾಗ್ರತೆ ಮಂತೋರಂತು ಅಂಚ. ನಿಕ್ಲ ಊರುಡು ಸೆಕೆಂಡ್ ಅಂಡ? ಊರುಡು ಸೆಕೆಂಡ್. ಊರುಡು ಎಂಕ್ಲೆ 10 12 ವರ್ಷ ಆತನು ಮೆಡ್ಲ ಸುರು ಮೆಡ್ಲ ಆ ಊರುಡು. 12 ವರ್ಷ ಆಗ್ಬೇಕು. ಆ ಅಂದೆ ಬೇತೆರ್ಲೇನು ಸ್ಪಾನ್ಸರ್ ಅಂತ ಗಿಡ ದಿತ್ತ. ಅಂದೆ ಎಂಕ್ಲ ಮೆಡ್ಲು ಸುರುತು ಸುರುತ ಮೆಡ್ಲ ಅಲ್ಪ ಕಕ್ಕೆ ಆದವು ಅಂಚ ಹಿಡ್ದು ಕದ ಇತ್ತೆ ಒರ್ಮ ಕಂಬ್ಲಾಣಿ ನಿಕ್ ಒರ್ಮ ಕಂಬ್ಲಾಡ್ಲ ಫೈನಲ್ ಹೋಗೋದು ಇತ್ತ ತೋಡತಿ ಅಂಚ. ಈ ಎರ್ಲ ನಂಜಿ ವಿಶೇಷತೆ ಪನ್ಪುನಂಡ, ಚೆನ್ನನ ಬಗ್ಗೆ ಪನ್ಪುನಂಡ, ಚೆನ್ನೆ ಏಪ ನಿಕ್ಲ ಇಲ್ಲಾಗ ಬತ್ತೆ, ದುಂಬು ಹೋಲಿತ ಇದ್ದ ಬಗ್ಗೆ ರಡ್ಡ್ ಪಾತ್ರ. ಚೆನ್ನೆ ಒಂಜಾರು ವರ್ಷ ಅವ ಬತ್ತದಿತ್ತೆ ಇಲ್ಲಾಡಿ. ಮಂಡೆ ಜೂನಿಯರ್ ಅದ ಪಂಡ ಸೀನಿಯರ್. ಅಂದ್ ಎಂಕಲ್ ದೆಪ್ಪನಾಗನ ಜೂನಿಯರ್ ಇತ್ತೆ. ಏತ್ ವರ್ಷ ಅದ ಬಿಂಬೆಗಿತ್ತು? ನಾಲೈದು ವರ್ಷ ಅವು. ಆತಿ ನಾಲೈದು ವರ್ಷ ಅವು. ಬತ್ತನ ಪಡ್ದು ಚೆನ್ನೆ ಪಡ್ದು. ಒಂದು ಎಂಕಲ್ ದೆತ್ತನ ಬಿಳಿಯೂರುಡ್ದು. ಬಿಳಿಯೂರು. ಗಣಪಾಂಡನ ಅಲ್ತು ದೆತ್ತನೆ. ಅಗ್ಲೇ ಮುಲ್ತು ಕುಕ್ಕುಂದೂರು ಬಸ್ಸಿರಿ ಅಲ್ಪದ ದೆತ್ತನೆಗೆ. ಅವು ದಾಸಲ್ನ ಇಲ್ಲ ಒಟ್ಟಿಗೆ. ಇತ್ತ ದಾಸ ಅಲ್ಪ ಉಂಡು ಬೆಲಿಪಾಡ್. ಅವು ಅಲ್ತು ದೆತ್ತನೆ. ಅಗ್ಲೇ ಪೈರು ಹಿಡ್ದು ದೆತ್ತನೆ ಅಣ್ಣ ಅಂದೆ ಅಗ್ಲ ಪೈರು ಹಿಡ್ದು ಬರ್ತೇನೆ ಅಂಚ. ಅಪ್ಪ ಎಲ್ಲ ಪಂಡ ಇತ್ತನೆಂಬೆ ಎಲ್ಲನೆ ಮಲ್ಲ ಯಾನ್ ಮಲ್ಲ ಆತನ ಎಂದಿತ್ತೆ ಇತ್ತೆ ಈ ನಾಯರದ ಮಲ್ಲ ಹಿಡಿದು ಪಾರ್ನ ದುಂಬು ಇಂಬೆ ಎಡ್ಡೆ ಪಾರ್ದನ ಬೆಂಡ್ಲಾಯನ ಪುರ ಉಂಡ? ಆ ಎಲ್ಲೆಟ್ಟೆ ಕರಿ ವರ್ಷ ಎಲ್ಲೆಟ್ ಇತ್ತತೆ. ಎಲ್ಲೆಟ್ ಇಪ್ಪಳಗಲೆ ಮಲ್ಲ ಎರಡು ಮೆಟ್ಲು ಅಂತ ಆತ. ಅಂದ್. ಅಂದೆ ಬೊಕ್ಕ ಅವು ಅಪಗ ಕೊಲಕೆದರು ಬಲದಿಲ್ಲ ಪೂರ ಟಾಪ್ ಟೈಮಿಂಗ್ಸ್ ಬಾರಂದಿತ್ತು ಬಲದಿಲ್ಲ. ಏ ರಡ್ಡ್ ವರ್ಷ ಬಿರವ. ಆ ರಡ್ಡು ವರ್ಷ ಬೀರ ಅವು. ಆನಂದ ಗಿಡ. ಆನಂದ ಗಿಡ ಅಪಗ ನಾವರ ಕಂಬ್ಲಾಡು ಐನ್ ಹಾಕದ ಒಂದು ರಡ್ಡು ವರ್ಷ ಅಂಚ. ಮೆಟ್ಲಾತನ. ಮೆಟ್ಲಾತ ನಾವರ ನಾವರ. ಏರೆ ಬಿಳಿಯೂರು ದಾಖಲೆ. ಬಿಳಿಯೂರ್ದ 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 ಬುದಾಂಟೆ ಫಸ್ಟ್ ವರ್ಷ ಎಲ್ಲಿ ಕಂಜುಲಿ. ಅಪಗನೆ ಎಡ್ಡೆ. ಬಿಸಿ. ಅಂది ನಾ ನಾಡ್ದೆಲ್ಲ ಎಂಕಲ್ ದೆಪ್ಪರ ಎಂಕಲ್ ದೆಪ್ಪನ ದುಂಬು ಸೀಸನ್ ಪತ್ತೊಂಜಿ ಮೆಟ್ಲ ಪದಿಮೂಜಿ ಮೆಟ್ಲು ದಾನ ಆತನ. ಅಂದ. ಅಗ್ಲ ಅಲ್ಪ ಐಕ್ ದುಂಬು ಪಾರೊಟ್ಟು ರಡ್ಡು ಪಾರೊಟ್ಟು ಇಪ್ಪಲಾಗ ರಡ್ಡು ಮೆಟ್ಲು ಆತದೆ. ಬೊಕ್ಕ ಕಂಡಾಡ ಪೂರ ಮೆಟ್ಲು ಆತನಿಗೆ. ಮನೆಯಲ್ಲಿ ಇರತ್ತೇನು ಮುಪ್ಪ ಮೆಟ್ಲ ಇತ್ತನ ಆತನ ಈಗ ನಿಕ್ಲೇಡ್ ಬತ್ತಿರ ನೀರು ಮೆಟ್ಲ ಆಯ್ತು. ಎಂಕ್ಲೆಲ್ಲ ಬತ್ತಾಂಡ್ ಅಂಚ. ಬಾವಡು ಬರೋ ಇಂಚ. ಸಬಾಡು ಬಾಜಿ ಪಾಪ ಕೆರೆಕ್ ಬಲ್ಲು ಬಾರ್ದು ಉಡ್ನಾನ್ ಸೀದಾ ದೆಕ್ನ. ಅಂದ್ ಪೊಪ್ಪ ಪುರ ಆರು ಅಜ್ಜ ಚಿಕ್ಕಪ್ಪ ದೊಡ್ಡಪ್ಪ ಪುರ ಪತ್ತನ. ದೆಕ್ಕಿನಾಗ ಯಾನ್ ದೆಕ್ನ ಗಾಲೇಜ್ ಸೀದಾ ಬೋಪೆ ಕೆರೆಕ್ ಅಂಚ. ಬುಕ್ಕ ಬುಕ್ಕ ದಾದನ ವಿಶೇಷ ತುಂಡ ಏನಾರ? ಶೇಷತೆ ಚೂರು ಕುಡುದು ಚೂರು ತಿನ್ಪುಣ. ಐಕ್ ಐತ ಕೈತಲೆ ಬೋಡು ಬೊಕ್ಕ ಐಕ್ ಇಂಬೈತೆ ಬುಡಿಯರ್ನ? ಮೆನ್ ಬುಡ್ಪುನು. ಬುಡ್ರಲ ಆಪುನು ಗಿಡ ಆಪುನು ರಡ್ ಸೈಡ್ ಬುಡ್ರ ರಡ್ ಸೈಡ್ ಗಿಡ. ನಿಕ್ಲೆಗಿತ್ತೆ ರೇಸ್ ಅಂದ್ ಅಂದ್ ರಡ್ ಸೈಡ್ ಲ ಬುಡ್ಪುನೇರು ಕೂಟರ್ ಕಮ್ಮಿ ಮಾತ್ರ ಉಂಡು ಕೆಲವೆರ್ಲು. ಆ ನಂಬಿ ರಡ್ ಸೈಡ್ ಲ ಬುಡ್ರ ರಡ್ ಸೈಡ್ ಲ ಗಿಡ ಒಯ್ಕ್ಲರ ಅಡಿ ಇಲ್ಲಿ ಅಂಚ. ಪುದರೆಂಚ ಚೆನ್ನೆ ಪಂಡ ಐತೆ ಕೊಂಡೊಟ್ಟದ ಚೆನ್ನೆ ಪಂಡ ಮಾತಿರ್ಲ ಗೊತ್ತು ನಂಚ ಪೆರಂಗಾಲದ ಚೆನ್ನೆ ಎಲ್ಲ ಒಂಜಿ ಕೂಟರ್ ಪುದರ್. ಅಂದ್ ಅತ್ತ ಒಳ್ಳೆರ ಕೆಲವು. ನಿಕ್ಲ ತೀರ್ನ ಪುದರ ಅತ್ತು ದುಂಬು? ಎಂಕಲ್ ಅಜ್ಜಿ ಅಲ್ಲೇ ಬೆಳಿಯೂರು ಬೆಳಿಯೂರು ಚೆನ್ನೆ. ಅಗ್ಲೆ ದೀದಿತ್ತನೆ ಎಂಕ್ಲ ಐನು ಚೆನ್ನೆಂದಿ. ಚೆನ್ನೆ. ಐನು ದಿತ್ತೆ ಎಂಕ್ಲ ದಾಲ ಪುದರ್ ಬತ್ತ ದಾಲ ಚೇಂಜ್ ಅಂತಿಜ ಚೆನ್ನೆಂದಿ ಇತ್ತನೆ ಅಂಚ ಅಂಚ. ಮತ್ತೆ ಈರೆಗ್ ಹೈಯೆಸ್ಟ್ ಮೆಡ್ ಮಲ್ತ್ ಇಂಬೇನೆ ಅತೆ? ಎಂಕ್ ಹೈಯೆಸ್ಟ್ ಮೆಡ್ಲು ಅಂತ ಉಂದು ಉಂದು ಬೊಕ್ಕ ಪುಣ್ಕೆ ಆಡ್ತಿರು ಜೈತೂನ್ ಆಡ್ದ. ಪೊನ್ನುಲ. ಆ ಒಳ್ಳೆಲ್ಲ ಕೊಂಜಿಲ್ಲ ಅವಳ ಮೆಡ್ಲು ಅಂತ ಹೊರ್ತ ಸುಮಾರು ಫಸ್ಟ್ ಮೆಡ್ಲು ಅಂತ ಹೊರ್ತು ನಾವು ಅವ್ವೆ. ಅವೇ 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 ಅಂತ ಅಂತ ಅಂತ. ಬಲೆ ಆಯನ ಬಗ್ಗೆ ಪನ್ಪುಂಡ, ಕುಂಡುನ ಬಗ್ಗೆ ಪನ್ಪುಂಡ? ಒಂದು ಬಂಗಾಡಿ ಪರಮೇರ್ದ ಗುಂಡು. ಅಂದ್. ಐತ ಬಗ್ಗೆ ಅವು ಚೂರು ಜೋರಿಗೆ. ಮುಲ್ಪ ಕಂಬ್ಳಡ್ ಮಾತ್ರ ಚೂರು ಮೇಲ್ಗ್ ಪೂರ ಬರ್ಪುಂಡು. ಬೊಕ್ಕ ಇಲ್ಲಡ್ ಪೂರ ಬಜ್ಜಿ ಪಾಪಗೆ. ಅಂಚ ಬಲ್ಲ್ ಬುಡ್ದು ಪೂರ ಊರು ಪೋಪೆರ್ಗೆ ಅಂಚ. ಆಯನ ಬಗ್ಗೆ, ಆಯನ ಹಿಸ್ಟ್ರಿ ಗೊತ್ತುಂಡ? ಪಂಡ ಒಲ್ಪ ಇತ್ತೆ ದುಂಬು, ಅಲ್ಪ ಏಪ ಬತ್ತೆ ಬಂಗಾಡಿ? ಅಗಲು ಬೆಳುವಾಯಿ ಪೈರ್ ಹಿಡ್ದು ಎತ್ತನಿಗೆ. ಹ್ಮ್ ಹ್ಮ್ ಅಗಲು ಎತ್ತನ ಬೆಳುವಾಯಿ ಪೈರ್ ಹಿಡ್ದು. ಪೈರ್ ಹಿಡ್ದು ಅಲ್ಪನೇ ಉಂಟು. ಅಲ್ಪ. ಎಲ್ಲಿ ಹಿಡ್ದಪ್ಪ? ಅಂಬೆಲ ಅಲ್ತೆ ಬತ್ತನ, ಆಯನ ಅಲ್ತೆ ಬತ್ತನ. ಆಯನ್ಲ ಪೈರ್ ಹಿಡ್ದು ಎತ್ತನ. ಪೈರ್ ಹಿಡ್ದು ಅಗಲು ಬಂಗಾಡಿಗೆ ಪತೋಯೆರ್. ಅಗಲು ನಾಲೇರ್ಲೆ ಪತೋಯೆರ್. ನಾಲೇರ್ಲೆಡ್ ಇಂಬೆ ಚೂರು ಉಂದಾಯೆ ಅಂಚ. ಊರುಗ್ಲ ಪುದಾರ ಉಂಡು. ಇಲ್ಲಗ್ಲ. ಪಾರ್ನೆಟ್ಲ ಪುದಾರ ಉಂಡು, ಬೊಕ್ಕ ಎರ್ಲೆನಡ್ಲ ಪುದಾರ ಉಂಡು. ಬೊಕ್ಕ ಅಂಕ್ಲ ಕಕ್ಕೆ ಬದವುಡು ಪೂರ ಎರ್ಲೆಗ್ಲ ಪುದಾರ ಉಂಡು. ಪಾರ್ನಾಗ್ಲು ಉಂಡು, ಬೊಕ್ಕ ಮೈಕಾಡ ಬತ್ತನಾಗ್ಲು ಉಲ್ಲೆರ್ ಕಕ್ಕೆ ಬದವು. ಬೊಕ್ಕ ಎರು ಉಡುಪನಾಗ್ಲು ಉಲ್ಲೆರ್ ಕಕ್ಕೆ ಬದವಾಗ್ಲು. ಬೊಕ್ಕ ಎರುಲು ಉಲ್ಲ ಕಕ್ಕೆ ಬದವ. ಕಕ್ಕೆ ಕಕ್ಕೆ ಬದವ ಅವೇ ಮುರಾಂದ ಕಂಬ್ಲಡ್ಲ ಮೂಚಿ ಮೆಟ್ಲ ಆತರ್ ಕಕ್ಕೆ ಬದವು. ಮೂರನೇದ ಮುರಾಣಿ ಮೂಚಿ. ಐಕಲ್. ಒಂಜಿ ಕಕ್ಕೆ ಬದವ ಅಂತಾರ. ಬೊಕ್ಕ ಜೈತುಲಾಡ್ ಕುಂಕೆದಾಡಿ. ಬೊಕ್ಕ ಎಂಕಲ್ನ ಮೂಜಿಲ ಕೈತಲ ಕೈತಲ ಇರೋದಾಗ್ಲು, ಒಂಜೇ ಓಟಾರದಾಗ್ಲು ಅಂಚ. ಅವಡ್ ಕೃತಿಕೆರೆ, ನಿಖಿಲ್ನ ಎರ್ಲೆನ ಪರಿಚಯ ಮಲ್ತು ಕೊರಿಯರ್. ಈ ಸರ್ತಿ ನಾರದ ಮಲ್ಲ ವಿಭಾಗಡ್ ಒರ್ಂಬ ಕಂಬಳ ಫೈನಲ್ ಬತ್ತಿನ ಎರ್ಲು ಇರೆ ಗೆಡ್ಡವಡ್. ಬಲ್ಲದ ಮಲ್ಲ ವಿಭಾಗಡ್ಲ ಮೆಟ್ಲು ಮಲ್ತೊಂದುಲ್ಲೆರ್. ನನಾದ ಮೆಟ್ಲು ಇರೆಗ್ಲ ಆವಡ್, ನಿಕ್ಲ ಎರ್ಲೆಗ್ಲ ಆವಡ್. ಎಂಕ್ಲೆಡ ಪಾತ್ರ ಮಸ್ತ್ thanks, ಧನ್ಯವಾದ. Thank you.